हाय यान मल्लिका यानी निकलक चॉकलेट बका चिक्कुद ಐಸ್ ಕ್ರೀಮ್ ಮಲ್ತು ತೋಜ ಒಂದು ವಿಡಿಯೋ ನಿಗಲು ಸ್ಕಿಪ್ ಮಲ್ಪಂದೆ ತುಲೆ ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರ್ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಚಿಕ್ಕು ಬೊಕ ಚಾಕ್ಲೇಟ್ ದ ಒಂದು ಐಸ್ ಕ್ರೀಮ್ ಮಸ್ತ್ ಟೇಸ್ಟ್ ಆಪುಂಡು ನಿಕುಲರ ಒಂದೆನ್ನು ಟ್ರೈ ಮಲ್ತದು ತುಲೆ ಮಸ್ತ್ ಈಸಿಲ ಉಂಡು ಬೊಕ್ಕ ಒಂದು ಐಸ್ ಕ್ರೀಮ್ ಮಲ್ಪರೆ ಏನೇನ ಪೂರ ಗೆತ್ತೊಂದೆನ್ ಪನ್ಪೆ ಇತ್ತೇನು ಒಂಜಿ ಕಡಾಯಿ ಗೆತ್ತೊಂದೆ ಆ ಕಡಾಯಿಗೆ ಅರ್ಧ ಲೀಟರ್ ದತ್ತು ಪೇರ್ ಪಾಡೊಂದುಲ್ಲೆ ಯಾನ್ ನಂದಿನಿದ ಪೇರ್ ಗೆತ್ತೊಂದಿನಿ ಯಾನ್ ಜಾಸ್ತಿ ಅದಾವೇನೆ ಯೂಸ್ ಮಾಡ್ತೊಂದುಲ್ಲೆ ಅಂಚದವೇ ಪೇರ್ ಪಾಡ್ದೇನೆ ಮತ್ತೆ ಅವು ಪೇರ್ಗೆ ಒಂಜಿ ಕಪ್ಪು ದಾತು ಪೇರ್ದ ಪುಡಿ ಪಾಡೊಂದುಲ್ಲೆ ಒಂಜಿ 60 ಗ್ರಾಮ್ ದಾತು ರೆಡ್ ಚಮಚದ ಅರ್ಥ ಇತನ್ ಕಾರ್ನ್ ಫ್ಲೋರ್ ಪಾಡೊಂದುಲ್ಲೆ ನೆಕ್ इते ಒಂದು ಪೂರ ಪಾಡ್ದ ಎಣ್ಣೆಡ್ ಬೊಕ್ಕ ಸರಿವರ ಮಿಕ್ಸ್ ಮಲ್ಪೊಡು ವಿಸ್ಕರ್ಡ್ ಇತ್ತೆ ಗ್ಯಾಸ್ ಮಾತ್ರ ಆನ್ ಇಜ್ಜಿ ಗ್ಯಾಸ್ ಆನ್ ಮಲ್ಪೊಡು ತುಂಬು ನೆನ್ ಸರಿ ಮಿಕ್ಸ್ ಮಲ್ತು ನೋಡು ನೆಟ್ಟದಲ್ಲ ಗಂಟೆ ಇಪ್ಪರೆಗ್ ಬಲ್ಲಿ ಸರಿ ಮಿಕ್ಸ್ ಆಯಿ ಬೊಕ್ಕ ಗ್ಯಾಸ್ ಆನ್ ಮಲ್ಪೊಡುಂದು ಸರಿ ಮಿಕ್ಸ್ ಮಲ್ತುಂಡೆ ಎಡ್ ಬೊಕ್ಕ ಒಂಜಿ ಕಪ್ಪು ದಾತೆಯನ್ನು ಸಕ್ಕರೆ ಪಾಡೊಂದುಲ್ಲೆ ನೆಕ್ ಪೊಡಿ ಸಕ್ಕರೆ ಎಲ್ಲ ಪಾಡುಲಿ ಇತ್ತೆ ಸಕ್ಕರೆ ಪಾಡ್ದ ಬೊಕ್ಕ ಏನಿತ್ತೆ ಗ್ಯಾಸ್ ಆನ್ ಮಲ್ತದು ಒಂದೇನು ಕುತ್ಪೊಂದುಲ್ಲೆ ಸಕ್ಕರೆ ನೀರಾಯಿ ಬೊಕ್ಕ ಒಂತೆ ಪೇರ್ ನೀರ್ದ ಲೆಕ್ಕ ತೋಜುಂಡು ಅಂಡ ಕುದ್ದಿನ ಬನ್ನಾಗ ಮಸ್ತ್ ತಿಕ್ಕಾಪುಂಡು ಕಾರ್ನ್ ಫ್ಲೋರ್ ಪಾಡ್ದೆ ಅಂಚಾದ ಬೊಕ್ಕ ದಪ್ಪ ದಪ್ಪ ಅವನ್ ಬರ್ಪುಣುಂದು ತೆತ್ತು ಒನ ಗೊತ್ತ ಅವನಿಗೆಲ್ಲ ಒಂತೆ ದಪ್ಪ ದಪ್ಪ ಅವನ್ ಬೈದುಂಡು ಮೀಡಿಯಂ ಗ್ಯಾಸ್ ಇಡುಂದೇನು ಕುತ್ಪಾಡು ಒಂದು ರೆಡಿ ಆನ್ ಬೈದುಂಡು ಒಂದೊಂದು ಸೈಡ್ ಇಡು ಚಪ್ಪಾರ ಬಿಡ್ಪೇನು ಇತ್ತೆ 4 ಚಿಕ್ಕುಗೆ ತೊಂದೆ ಎತ್ತ ಚೂಲಿ ಬೊಕ್ಕ ಬಿತ್ತು ಕಲೆದು ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಮಲ್ಪೆ ಚುಚ್ಚುರು ಕಿನ್ನ ಪೀಸ್ ಇತ್ತನ ಮಲ್ಲೆಜ್ಜಿ ಎಡ್ಡೆ ಹಾಪುಂಡು ಬೈಟ್ ತಿಕ್ಕನ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಇತನ್ ವಿಪ್ ಕ್ರೀಮ್ ಲಾಗೆ ತೊಂದೆ ಒಂಜಿ ಕಪ್ಪು ದತ್ತು ಲಿಕ್ವಿಡ್ ಮಲ್ತದ್ಗೆ ತೊಂದೊಂದು ನೀರಾದಿಪ್ಪೋಡು ಅದಾಗ ಲಾಯ್ಕ್ ಅದು ಬರ್ಪುಣುಂದು ಮತ್ತೆ ಒಂದೇನಂತೆ ಅರ್ಧ ಬೀಟ್ ಮಲ್ಪೇನು ಇಟ್ಸ್ ಬೀಟರ್ ಈಚಂಡ ವಿಸ್ಕರ್ಡ್ಲ ಮಲ್ಪೊಲ್ಲು ಅರ್ಧ ಐದನೇಡು ಬೊಕ್ಕ ಇತ್ತೆನ್ನೆಕ್ ಕೋಕೋ ಪೌಡರ್ ಪಾಡ್ವೇನು ಕಿನ್ನ ಚಮಚಡು ಒಂಜಿ ಚಮಚದ ಪಾಡೊಂದೆ ಪಾಡ್ದೆ ಬೊಕ್ಕಲ ಬೀಟ್ ಮಲ್ಪೊಂದಿನ ಚಾಕ್ಲೇಟ್ ಬೊಕ್ಕ ಚಿಕ್ಕುದ ಟೇಸ್ಟ್ ಮಸ್ತ್ ಎಡ್ಡೆ ಹಾಪುಂಡು ಮತ್ತೆ ಒಂದು ರೆಡಿ ಒಂದು ಬೈದುಂಡು ಇತ್ತೆನ್ನೆಕ್ ಗ್ರೈಂಡ್ ಮಲ್ತಿತ್ತಿನ ಚಿಕ್ಕು ಪಾಡುವೆ ಒಂದೆಲ್ಲ ಮಿಕ್ಸ್ ಮಲ್ತುಂಡೆ ಒಂದು ಮಿಕ್ಸ್ ಆತಿ ನಿಕ್ಕಿತ್ತೇನು ಪೇರು ಬೆಚ್ಚ ಮಲ್ತು ಚಪ್ಪೆ ಐನೆಡು ಬೊಕ್ಕ ಪಾಡುಡು ಅವೆನ್ನ ನೆಕ್ ಪಾಡೊಂದುಲ್ಲೆ ಬೆಚ್ಚ ಪಾಡುಡ್ಚಿ ಚಪ್ಪೆ ಆವಡು ಸರಿ ಚಪ್ಪೆ ಐ ಬೊಕ್ಕ ನೆಕ್ ಮಿಕ್ಸ್ ಮಲ್ತೊಂಡ್ಲೆ ಮಸ್ತ್ ತುಂಬ ಅಣ್ಣಂಚದೆ ಅನ್ನೊಂದೇನು ಬೀಟ್ ಮಲ್ಪೂಜಿ ರಟ್ಟುಂಡು ವಿಸ್ಕರ್ಡ್ ರೆಡಿ ಮಲ್ತದ್ಗೆ ತೊಂಡೆ ಒಂದು ರೆಡಿ ಆತುಂಡು ಐಸ್ ಕ್ರೀಮ್ ದ ಮಿಕ್ಸ್ నేను ఉలా కంటైనర్ గిత్తే పాడుడు ಫಸ್ಟ್ ಅನ್ನಕ್ಕೆ ಪಾಡದಿಗೆ ತೊನ್ವೆ
ಇತ್ತೆನಕ್ಕೆ ಪಾಡ್ದು ರೆಡಿ ಆತಂಡು ನೆಕ್ ಪ್ಲಾಸ್ಟಿಕ್ ಡನ್ ಕವರ್ ಮಲ್ಪೋಯ್ತೆ ಎಡ್ದುಂಬು ಚೊಕೊ ಚಿಪ್ಸ್ ಪಾಡೊಂದುಲ್ಲೆ ಅನ್ನಿಕ್ ಚೊಕೊ ಚಿಪ್ಸ್ ಮಾತ್ರ ಒಂದು ಲಿಕ್ವಿಡ್ ಫಾರ್ಮ್ ಉಂಡು ಐಸ್ ಕ್ರೀಮ್ ದಂಚ ಚೊಕೊ ಚಿಪ್ಸ್ ಮಿತ್ತಡೆ ಪೂಜೆ ಕೆಲವು ತೀರ್ತು ಪೋದುಂತುಂಡು ಇತ್ತನಿಕೆ ಪ್ಲಾಸ್ಟಿಕ್ ಕವರ್ ಮಲ್ತೊಂದುಲ್ಲೆ ಕವರ್ ಮಲ್ತಿಚಿಡ ಮಿತ್ತಡ್ ಐಸ್ ಜಮಾ ಆಪುಂಡು ಐಕದಿಂಚ ಕವರ್ ಮಲ್ಪೊಡು ಏರ್ ಟೈಟ್ ಕಂಟೈನರ್ ಇತ್ತಂಡ ಇಂಚ ಕವರ್ ಮಲ್ತಿಚಿಡ ನಡಪುಂಡು ಐಕ್ದಲ ಲೈಕ್ ಐಸ್ ಪೋಪುಜಿ ರೆಡಿ ಆತು ನೀನು ಫ್ರಿಜ್ ದೀಪನ ರೆಡಿ ಆತಿನೇನು ಒಂಚೆ 2 ಗಂಟೆ ಫ್ರಿಜ್ ಹಿಡ್ದಿವಡು ಜಾಸ್ತಿ ಪೊರ್ತು ದೀರಡ ಬೊಕ್ಕಲ್ ಲಾಯ್ಕ್ ಅದು ಸೆಟ್ ಆಪುನುಂದು ಅಂಡ ಕಮ್ಮಿ ಪಂಡ ಒಂಚೆ 2 ಗಂಟೆ ದೀವಡೆ ಉಂದಿನ ಇತ್ತೆನ್ನು ಒರಿದಿನೇನು ಕುಡೊಂಚಿ ಡಬ್ಬಕ್ಕೆ ಪಾಡೊಂದುಲ್ಲೆನು ನೆಕ್ಲಂಚನೆ ಚೊಕೊ ಚಿಪ್ಸ್ ಪಾಡುವೆ ಚೊಕೊ ಚಿಪ್ಸ್ ಇಜ್ಜಿಡೆಲ್ಲ ನಡಪುಂಡು ಪಾಡೋಡಿ ಪಂದಿಜ್ಜಿ ಅಂಡ ಟೇಸ್ಟ್ ಒಂತ ಎಡ್ಡೆ ಹಾಪುಂಡು ಬಂದು ಪಾಡ್ದು నేను ಇಂಚ ಟೈಟ್ ಬಾಯಿ ಉಂಡಂದಂಡ ಪ್ಲಾಸ್ಟಿಕ್ ಕವರ್ ಮಲ್ಪುಡು ಪಂದಿಜ್ಜಿ ಇಜ್ಜಿಂದಂಡ ಕವರ್ ಮಲ್ಪಲೆ ಒಂದು ಕ್ಯಾನ್ ಕವರ್ ಮಲ್ತೆ ಎಡ್ಬೊಕ್ಕ ಎತ್ತ ಬಾಯಿ ಮುಚ್ಚುವೆ ಇತ್ತೇನು ಐಸ್ ಕ್ರೀಮು ಇಲ್ಲಿ 2 ಗಂಟೆ ಬೊಕ್ಕ ಎಡ್ಡೆ ಸೆಟ್ ಆತುಂಡು ಚೊಕೊ ಚಿಪ್ಸ್ ಅನ್ನು ಪಾಡ್ದಿತ್ತೇನು ಪಂದಿತ್ತೆ ಸುರುಟೆ ಅವು ಮಿತ್ತಡು ಉಂತುಜಿ ಬಂದು ನಾವು ಸರಿಯಾದ ಕೊಡಿಗಡೆ ಸೆಟ್ ಆತುಂಡು ಮತ್ತೇನೊಂದೇನು ಕುಡೊಂಚನ್ನ ನಿಗಲೆಕ್ ತೋಜಾವೆ ಎಂಚಾತನ್ ಬಂದು ರೆಡ್ಡಿಲ ಲಾಯ್ಕ್ ಅದು ಸೆಟ್ ಆತನ್ ನಿನ್ನ ಐಸ್ ಕ್ರೀಮು ಇತ್ತೇನು ಗೆತ್ತು ತೋಜಾವೆ ನಿಗಲಿಗೆ ಎಂಚಾತನ್ ಬಂದು ಪನ್ಪೆ ಐಸ್ ಕ್ರೀಮ್ ರೆಡಿ ಆತಂಡ ನಿಕುಲ್ ಎಂಚ ಟ್ರೈ ಮಲ್ಪಲೆ ಮಸ್ತ್ ಶೋಕ್ ಆತನೊಂದು ಟೇಸ್ಟ್ ಇಡ್ಲ ತರ ನ್ಯಾಚುರಲ್ ಐಸ್ ಕ್ರೀಮ್ ಲೆಕ್ಕನೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಆತಂಡ ವರ ಟ್ರೈ ಮಲ್ತೂಲೆ ನಿಗಲ್ ಎಂಚ ಅನ್ಪಂದು ಹಿಂಗೆ ಕಮೆಂಟ್ ಮಲ್ತ್ ಪನ್ಲೆ ಓಕೆ ಬಾಯ್.